ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಚೋಕ್ಲೆ ಪ್ರತಿವರಿಯನ ಪಾಪನು ಹೀರುನಂಚಿನ ಅತನ ಕಲಿಯುನಂಚಿನ ಮಸ್ತ್ ಎಡ್ಡೆ ಬ್ಲಾಟಿಂಗ್ ಪೇಪರ್ ಒರಿ ಶಿವಬಾಬಾ ಆದುಲ್ಲೇರು. ಪ್ರಶ್ನೆ: ಆತ್ಮಡು ಮಾತಿರ್ದ ಆಲವೈನ ಕಳೆ ಹೂವಾದುಂಡು ಐನ್ ಕಳೆ ಉಂಡ್ರೆ ವಾ ಪರಿಶ್ರಮ ಮಲ್ಪರು? ಉತ್ತರ: ಆತ್ಮಡು ದೇಹಾಭಿಮಾನದ ಮಸ್ತ್ ಆಳವೈನ ಕಲೆ ಉಂಡಾದುಂಡು. ಗಡಿ ಗಡಿ ಹೂವಿ ದೇಹದಾರಿನ ನಾಮರೂಪಡು ತಿಗುದು ಬೂರುಂಡು. ಬಾಬನು ನೆನಪು ಮಲ್ಪಂದೆ ದೇಹದಾರಿನು ನೆನಪು ಮಲ್ತೊಂದುಪ್ಪೆರು. ಒರಿ ನಾನೋರೇನ ಮನಸ್ಸಿಗೆ ದುಃಖ ಕೊರೊಂದುಪ್ಪೆರು. ಈ ಕಲೆನು ಸಮಾಪ್ತಿ ಮಲ್ಪೆರೆ ದೇಹಿ ಅಭಿಮಾನಿಯಾಪನ ಪರಿಶ್ರಮ ಮಲ್ಪಲೆ. ಗೀತೆ: ಮೋನೆನು ತೂವಲ್ನ ಪ್ರಾಣಿ. ಓಂ ಶಾಂತಿ. ಮಧುರಾತಿ ಮಧುರ ಮಾತ ಸೇವಾ ಕೇಂದ್ರದ ಜೋಕುಲು ಗೀತೆನಿ ಕೇಂಡಿರು. ಇತ್ತೆ ನಿಕ್ಲೆನ್ ತೂವನ್ಲೆ ಏತು ಪುಣ್ಯವಾದುಂಡು ಬೊಕ್ಕ ಏತು ಪಾಪ ಕಳೆದುಂಡು. ಇಡೀ ಪ್ರಪಂಚಡು ಸಾಧು ಸಂತ ಇಂಚಿನಕ್ಲು ಮಾತ್ರಲ ಹೇ ಪತಿತ ಪಾವನ ಪಂದಲೆಪ್ಪರು. ಒರಿಯೇ ಪತಿತೆರೆಡ್ದು ಪಾವನಾದ ಮಲ್ಪುನ ಬಾಬಾದುಲ್ಲೇರು. ಒರಿನ ಮಾತೆಟ್ಲ ಪಾಪ ಉಂಡು ಇನ್ನೆನಂತು ನಿಕುಲು ತಿಳಿಯೊಂದರು. ಆತ್ಮಡೆ ಪಾಪ ಉಂಡು, ಪುಣ್ಯಲ ಆತ್ಮಡೆಂಡು. ಆತ್ಮನೇ ಪಾವನ, ಆತ್ಮನೇ ಪತಿತಾದುಂಡು. ಮುಲ್ಪ ಮಾತ ಆತ್ಮ ಪತಿತಾದುಲ್ಲೇರು. ಪಾಪದ ಕಲೆ ಉಂಡಾದುಂಡು. ಐನೆದವರ ಪಾಪಾತ್ಮ ಬಂದು ಲೆಪ್ಪಡಾಪುಂಡು. ಈತೆ ಪಾಪ ಕಲಿಯುನಾಂಡಲ ಇಂಚ ಒವ್ವೆ ವಸ್ತುದ ಮಿತ್ತು ಶಾಹಿ ಅತ್ತಂಡ ತೈಲ ಬೋರ್ನ ಅತ್ತಂಡ ಎಣ್ಣೆ ಬೋರ್ನ ಐತ ಮಿತ್ತು ಬ್ಲಾಟಿಂಗ್ ಪೇಪರ್ನ ದೀಪೇರು. ಅವು ಮಾತೆಲ್ಲ ಹೀರುಂಡು. ಈತೆ ಮಾತ ಮನುಷ್ಯರು ಒರಿಯನ ನೆನಪು ಮಲ್ಪೇರು. ದೇಪಂಡ ಆರೆ ಬ್ಲಾಟಿಂಗ್ ಪೇಪರ್ ಆದುಲ್ಲೇರು, ಪತಿತ ಪಾವನ ಆದುಲ್ಲೇರು. ಆರು ಒರಿಯನ ವಿನಃ ಬೇತೇರ್ಲ ಬ್ಯಾಟಿಂಗ್ ಪೇಪರ್ ಅತ್ತು ಮನುಷ್ಯರಂತು ಜನ್ಮ ಜನ್ಮಾಂತರದು ಮೀ ಒಂದು ಅತನ ಗಂಗೆಡು ಮೀದು ನಲ್ಲ ಪತಿತಾದುಲ್ಲೇರು. ಪತಿತೆರನ್ನು ಪಾವನ ಮಲ್ಪನಾರು ಒರಿಯೆ ಶಿವ ಬಾಬಾ ಬ್ಲಾಟಿಂಗ್ ಪೇಪರ್ ಆದುಲ್ಲೇರು. ಆರು ಮಸ್ತ್ ಎಲ್ಯ ಬಿಂದು ಆದುಲ್ಲೇರು. ಮಾತೆರ್ನಲ ಪಾಪನ್ನು ನಷ್ಟ ಮಲ್ಪಿರು ವಾಯುಕ್ತಿರ್ದು ಕೇವಲ ಪನ್ಪಿರು ಯಾನು ಬ್ಲಾಟಿಂಗ್ ಪೇಪರ್ನ ನೆನಪು ಮಲ್ಪುಲೆ, ಯಾನಂತೂ ಚೈತನ್ಯ ಆದುಲ್ಲೆ ಅತ್ತೆ. ನಿಕಲೆ ಬೊಕ್ಕ ಹೂವೆ ಕಷ್ಟನು ಕೊರ್ಪುಚಿ ನಿಕಲ ಆತ್ಮ ಬಿಂದು ಬಾಬಲ ಬಿಂದು ಆದುಲ್ಲೇರು. ತೆರಿಪವರು ಕೇವಲ ಏನನ್ನು ನೆನಪು ಮಾಡ್ತಾರ ನಿಕಲ ಮಾತ ಪಾಪಲು ಕಲಿಯುಂಡು. ಇತ್ತೆ ಪ್ರತಿ ವರ್ಲ ತಮ್ಮ ಹೃದಯದ ಕೇನ್ಲೆ ನೆನಪುರ್ದು ಏತು ಪಾಪಲು ಕಳೆದುಂಡು ಬೊಕ್ಕ ನನೇತು ಪಾಪ ಒಡಿದುಂಡು ಇಂದು ತೆರಿಯು ನಾವು ಎಂಚ. ಬೇತಕ್ಲೆಗ್ಲ ಸಹ ಮಾರ್ಗವನ್ನು ತೆರಿಪೊಂದುಪ್ಪುಲೆ. ಒರಿ ಬ್ಲಾಟಿಂಗ್ ಪೇಪರ್ ಬಾಬನ್ನು ನೆನಪು ಮಲ್ಪೆ. ಮಾತೆರೆಗ್ಲೆ ಸಲಹೆಯನ್ನು ಕೊರಪು ನಾವು ಎಡ್ಡತ್ತೆ. ಇಂದು ಸಹ ಆಶ್ಚರ್ಯವಾದುಂಡು. ಏರೆಗ್ ಸಲಹೆ ಕೊರ್ಪೆರೋ ಅಕುಲಂತೂ ಬಾಬನು ನೆನಪು ಮಲ್ಪುನೆಟ್ಟು ಇತ್ತದು ಉಡ್ಪೇರು. ಬೊಕ್ಕ ಸಲಹೆನು ಕೊರ್ಪೇರು. ನೆನಪು ಮಲ್ಪುಜಿ ರಾಯಿನೆರ್ದವರ ಪಾಪಲು ತುಂಡಾಪುಜಿ. ಪತಿತ ಪಾವನೆ ಬಂದ ಒರಿಯಗೆ ಪನೋಡಾಪುಂಡು. ಮಸ್ತ್ ಪಾಪ ಆಪುಂಡು. ಕಾಮದ ಪಾಪ, ದೇಹಾಭಿಮಾನದ ಪಾಪ ಅಂತೂ ಸುರುತ್ತ ನಂಬರದ ಪಾಪ ಆದುಂಡು. ಇನ್ನು ಮಾತೆರ್ದಲ ಹಾಲಾದುಂಡು. ಈತೆ ಬಾಬಾ ತಿರಿಪೇರು ದೇಹಿ ಅಭಿಮಾನಿಯಾಲೆ ಏತು ಎನ ನೋರಿಯ ನೆನಪು ಮಲ್ಪರೋ ಆತು ನಿಕ್ಲೆಡ ಪತ್ತುದುಪ್ಪು ನಂಚಿನ ಪಾಪ ಭಸ್ಮಾಪನು. ಆಯ್ನೆರ್ದವರ ನೆನಪು ಮಲ್ಪೋಡು. ಬೇತಕ್ಲೆಗಲ ಈ ಮಾರ್ಗನು ತೆರಿಪೋಡಾಪುಂಡು. ಏತು ಬೇತಕ್ಲಿಗೆ ತೆರಿಪವರೋ ಆತು ನಿಖಲಲ ಕಲ್ಯಾಣ ಆಪುಂಡು. ಈ ಉದ್ಯೋಗ ವ್ಯವಹಾರಡೆ ಒಪ್ಪುಲೆ ಬೇತಕ್ಲೆಗಲ ಇನ್ನೇನು ತೆರಿಪಲೆ. ಬಾಬನು ನೆನಪು ಮಲ್ತರಡ ಪುಣ್ಯಾತ್ಮಾದ ಬುಡ್ಪರು. ಪತಿತ ಪಾವನ ಒರಿಯಾದುಲ್ಲೇರು ಪಂದು ಬೇತಕ್ಲಿಗ್ಲ ಇನ್ನೇನು ತೆರಿಪವನವು ನಿಖಲ್ನ ಕರ್ತವ್ಯ ಆದುಂಟು. ಭಲೆ ನಿಕುಲು ಜ್ಞಾನ ಸುದೇಕುಲು ಮಸ್ತ್ ಜನ ಉಲ್ಲಾರು. ಆಂಡ ನಿಕುಲು ಮಾತೆರೆಗ್ಲ ಪನ್ಪರು ಒರಿ ಬಾಬನು ನೆನಪು ಮಲ್ಪುಲೆ. ಆರು ಒರಿಯೇ ಪತಿತ ಪಾವನ ಆದುಲ್ಲೇರು. ಆರ್ ನಾವು ಮಸ್ತ್ ಮಹಿಮೆ ಉಂಡು. ಜ್ಞಾನ ಸಾಗರಳ ಆರೆ ಆದುಲ್ಲೇರು. ಆ ಒರಿ ಬಾಬನು ನೆನಪು ಮಲ್ಪುನವು ದೇಹಿ ಅಭಿಮಾನಿ ಆದುಪ್ಪುನಾದುಂಡು. ಕಷ್ಟದ ಪಾತೆರಾದುಂಡು. ಬಾಬಾ ಕೇವಲ ನಿಕಲೆಗಾದು ಪನ್ಪುಜೇರು. ಬಾಬಾ ಬುದ್ಧಿಡು ಮಾತ ಸೇವಾ ಕೇಂದ್ರದ ಜೋಕುಲುಲ್ಲೇರು. ಬಾಬಾ ಮಾತ ಜೋಕುಲಿನ ತೂವೊಂದಿಪ್ಪೆರತ್ತೆ. ಒಲ್ಪ ಎಡ್ಡೆ ಸೇವಾಧಾರಿ ಜೋಕುಲುಪ್ಪೇರು. ಅಲ್ಪ ಬಾಬನ ಗಮನ ಪೋಪುಂಡು. ಶಿವಬಾಬನ ಪೂ ತೋಟತ್ತೆ. ಒಲ್ಪ ಎಡ್ಡೆ ಪೂ ಉಪ್ಪುಂಡೋ ಅಕ್ಲೇನು ಬಾಬಾ ನೆನಪು ಮಲ್ಪೇರು. ಸಾಹುಕಾರ ವ್ಯಕ್ತಿಗೆ ನಾಲೈನ್ ಜನ ಜೋಕ್ಲಿತ್ತೆರಡ ಅಕಲು ಹಿರಿಯ ಮಗೆಯಾದುಪ್ಪೆರೋ ಅಕ್ಲೇನು ನೆನಪು ಮಲ್ಪೆರು. ಪೂಕ್ಲೆಡ್ಲ ಮಸ್ತ್ ಪ್ರಕಾರ ಪುಣತ್ತೆ. ಆಯ್ನಿರ್ದವರ ಬಾಬಲ ಸಹ ತಮ್ಮ ಮಲ್ಲ ಪೂತೋಟನು ನೆನಪು ಮಲ್ಪೆರು. ಎರಗಾಂಡಲ ಈ ಮಾರ್ಗನು ತೆರಿಪವನು ಸಹಜಾದುಂಡು. ಓರಿ ಶಿವ ಬಾಬನು ನೆನಪು ಮಲ್ಪುಲೆ. ಆರೆ ಪತಿತ ಪಾವನಾದುಲ್ಲೇರು ಸ್ವಯಂ ಪನ್ಪೆರು. ಏನನ್ನು ನೆನಪು ಮಲ್ತರಡ ನಿಕ್ಲ ಪಾಪಲು ಭಸ್ಮ ಆಪುಂಡು. ಇಡೀ ಪ್ರಪಂಚಗಾದು ಏತು ಎಡ್ಡೆ ಬ್ಲಾಟಿಂಗ್ ಪೇಪರ್ ಆದುಲ್ಲೇರು. ಮಾತೆಲ್ಲ ಅರೆನೆ ನೆನಪು ಮಲ್ಪೇರು, ಶಿವ ಬಾಬನು ನೆನಪು ಮಲ್ಪುಲೆ ಪಂದು. ಎರಗಾಂಡಲೆ ಈ ಮಾರ್ಗನ್ ತೆರಿಪೋನು ಮಸ್ತ್ ಸಹಜಾದುಂಡು. ಬಾಬಾ ಯುಕ್ತಿನ ತೆರಿಪೊಂದುಲ್ಲೇರು. ಏನನ್ನು ನೆನಪು ಮಲ್ತಾಡ ನಿಕ್ಲೆಡೊಪ್ಪುನ ದೇಹಾಭಿಮಾನದ ಕಲಿಕುಲು ಮಾಯಾಪುಂಡು. ದೇಹಿ ಅಭಿಮಾನಿ ಆಪುನವು ಪರಿಶ್ರಮ ಆದುಂಡು. ಬಾಬಾಗ ಏರ್ಲ ಸತ್ಯನು ತೆರಿಪೋಜೇರು. ಕೆಲವರು ಚಾರ್ಟ್ ಬರೆದು ಕಡಪುಡಿರು ಕೂಡ ಸುಸ್ತಾದ ಬುಡುಪೆರು. ಇಂದು ಉನ್ನತ ಗುರಿಯಾದುಂಡು. ಮಾಯ ವರಾನೆ ನಶೆನು ಹಾರಿಸದ ಬುಡುಪುಂಡು ಪಂಡ ಸಮಾಪ್ತಿ ಮಲ್ತು ಬುಡುಪುಂಡು. ಅಪಗ ಬರೆಪುನನೆ ಬುರ್ದು ಬುಡುಪೆರು. ಅರ್ಧ ಕಲ್ಪದ ದೇಹಾಭಿಮಾನ ಉಂಡು, ಅವು ಕಲಿಯುನನೆ ಇಜ್ಜಿ. ಬಾಬಾ ತೆರಿಪೆರು ಕೇವಲ ಇಂದುವೆ ವ್ಯಾಪಾರವನ್ನು ಮಲ್ತೊಂದು ಉಪ್ಪುಲೆ, ಬಾಬನು ನೆನಪು ಮಲ್ಪುಲೆ, ಬೊಕ್ಕ ಬೇತಕ್ಲೆಗ್ಲ ಮಲ್ಪಲೆ. ಮಾತೆರ್ದಲ ಶ್ರೇಷ್ಠ ವ್ಯಾಪಾರ ಇಂದು ಆದುಂಡು. ಏರು ಸ್ವಯಂ ನೆನಪು ಮಲ್ಪುಜರು ಅಕ್ಲು ಈ ವ್ಯಾಪಾರನ್ಲ ಮಲ್ಪುಜರು. ಬಾಬನ ನೆನಪು ಯೋಗ ಅಗ್ನಿ ಆದುಂಡು. ಇಂದೆರ್ದೆ ಪಾಪಲು ಭಸ್ಮಾಪನು. ಐನದವರನ್ನೇ ಬಾಬಾ ಪನ್ಪೆರು. ಬಾಬಾ ಕೇನುವೆರು ಪಾಪ ಓಡೆ ಮುಟ್ಟ ಭಸ್ಮ ಆವದುಂಡು. ಬಾಬನ ಏತು ನೆನಪು ಮಲ್ಪರೋ ಆತು ಖುಷಿ ನಶೆರುಂಡು. ಪ್ರತಿ ಒರಿಯನ ಮನಸ್ಸಲ್ಲ ತೆರಿಯುನೊಲಿ. ಬೇತಕ್ಲೇನು ಸಹ ಅಕಲ ಸೇವೆರ್ದೆ ತೆರಿಯುನೊಲಿ. ಬೇತಕ್ಲೆಗ್ಲ ಮಾರ್ಗನು ತೆರಿಪವೆರು. ಬಾಬನು ನೆನಪು ಮಲ್ಪಲೆ. ಆರ ಪತಿತ ಪಾವನಾದುಲ್ಲೇರು. ಮುಲ್ಪ ಇಂದು ಅಂತೂ ಪತಿತ ತಮೋ ಪ್ರಧಾನ ಪ್ರಪಂಚ ಆದುಂಡು. ಮಾತಾ ಆತ್ಮ ಮಾತ್ ಬೊಕ್ಕ ಶರೀರ ತಮೋ ಪ್ರಧಾನ ಆದುಂಡು. ಇತ್ತೆ ಪಿರ ತಿರುಗದು ಪೋಡಾಪುಂಡು. ಅಲ್ಪ ಮಾತ ಆತ್ಮ ಪವಿತ್ರಾದುಪ್ಪಿರು. ಏಪ ಪವಿತ್ರಾದುಪ್ಪಿರೋ ಅಪಗಣೆ ಇಲ್ಲಗು ಪೋಪಿರು. ಬೇತಕ್ಲೆಗ್ಲ ಸಹ ಇಂದುವೆ ಮಾರ್ಗನ್ ತೊಜ್ಪೌಡು. ಬಾಬಂತು ಮಸ್ತ್ ಸಹಜ ಯುಕ್ತಿನ ತೆರಿಪವೆರು. ಶಿವ ಬಾಬನು ನೆನಪು ಮಲ್ಪಲೆ. ಇಂದುವೆ ಬ್ಲಾಟಿಂಗ್ ಪೇಪರ್ನು ದೀವನ್ಲೆ. ಅಪಗ ಮಾತ ಪಾಪನು ಹೀರ್ದು ಬುಡ್ಪುಂಡು. ನಿಕ್ಲ ವಿಕರ್ಮುಲು ವಿನಾಶ ಆಪುಂಡು. ಪಾವನಾಪನವು ಮೂಲ ಪಾತೆರಾದುಂಡು. ಮನುಷ್ಯರು ಪತಿತಾದುಲ್ಲೇರು. ಐನರ್ದವರನೆ ಹೇ ಪತಿತ ಪಾವನ ಬತ್ತದು ಮಾತ್ರನ್ಲ ಪಾವನ ಮಲ್ಪುಲೆ ಜೊತೆ ಲೆತೊಂದು ಪೋಲೆ ಪಂದು ಲೆಪ್ಪೇರು. ಮಾತ ಆತ್ಮಲ್ಲ ಪಾವನ ಮಲ್ಪುಲೆ ಲೆತೊಂದು ಪೋಪೇರು ಪಂದು ಬರಿತಂದು. ಐದು ಬೊಕ್ಕ ಒವ್ವೆ ಪತಿತ ಆತ್ಮ ಉಪ್ಪುಜೀರು. ಬಾಬಾ ಇಂದೆಲ್ಲ ತೆರಿಪದೇರು. ಸುರುಸುರುಕು ಸ್ವರ್ಗವಾಸಿಲೆ ಬರ್ಪೇರು. ಬಾಬಾ ಮಾತೆರೆಗ್ಲಾದು ಮರ್ದನು ಕೊರ್ಪೇರು. ಏರು ತಿಕ್ಕಂಡಲ ಆಕ್ಲೆಗ್ ಇಂದುವೆ ಮರ್ದನು ಕೊರ್ಲೆ. ನಿಕುಲು ಬಾಬನ ಕೈತಲು ಪೋಯರೆ ಇಷ್ಟ ಮಲ್ಪಾರು. ಅಂಡ ಆತ್ಮ ಪತಿತಾದುಂಡು. ಐನದವರ ಪೋಯರೆ ಸಾಧ್ಯ ಇಜ್ಜಿ. ಪಾವನಾಲೆ ಅಪಗ ಇಲ್ಲಗ ಪೋಪರು. ಹೇ ಆತ್ಮಲೆ ಏನನ್ನು ನೆನಪು ಮಲ್ಪುಲೆ. ಅಪಗ ಯಾನು ಲೆತೊಂದು ಪೋಪೆ. ಕುಡ ಅಲ್ಪರ್ದು ನಿಕ್ಲೇನು ಸುಕೊಟ್ಟು ಕಡಪುಡುವೆ. ಐದು ಬೊಕ್ಕ ಏಪ ಪರತ್ತು ಪ್ರಪಂಚ ಆಪನು. ಅಪಗ ನಿಕ್ಲು ದುಕ್ಕೋನು ಪಡೆಪರು. ಯಾನು ಏರೆಗ್ಲ ದುಕ್ಕೋನು ಕೊರ್ಪುಜಿ. ಪ್ರತಿಯೊರ್ಲ ನಿಕ್ಲೇನು ತೂವನ್ಲೆ ಯಾನ್ ನೆನಪು ಮಲ್ಪೆನಿ. ಏತು ನೆನಪು ಮಲ್ಪರೋ ಆತು ಕುಶಿತ ನಶೆ ಇರುಂಡು. ಇಂದು ಏತು ಸಹಜ ಮರ್ದಾದುಂಡು. ಇಂದೇನು ಒವ್ವೆ ಸಾಧು ಸಂತ ಇಂಚಿನಕುಲು ತೆರಿಯೊಂದಿಜೀರು. ಇಂದು ಒಲ್ಪಲ ಬರೆಯತ್ತಿಜಿ. ಸಂಪೂರ್ಣ ಪೊಸ ಪಾತೆರಾದುಂಡು. ಪಾಪದ ಖಾತೆ ಶರೀರುಡು ಅಂಟದಿಜಿ. ಈತ ಎಲ್ಲಿ ಆತ್ಮ ಬಿಂದುಡೆ ಮಾತ ಪಾಪ ಅಡಕವಾದುಂಡು. ಆತ್ಮ ಪತಿತಾನಾಗ ಅವು ಶರೀರದ ಮಿತ್ತು ಪ್ರಭಾವ ಬೀರುಂಡು. ಆತ್ಮ ಪಾವನಾದ ಬುಂಡ ಶರೀರಲ ಪವಿತ್ರಾದ ಪುನನೆ ತಿಕ್ಕೊಂಡು. ಆತ್ಮನೇ ದುಃಖ ಸುಖ ಸುಖಿಯಾದುಂಡು. ಶರೀರಗು ಪೆಟ್ಟು ಬೂರ್ಣ ಆತ್ಮಗು ದುಃಖದ ಅನುಭೂತಿ ಆಪುಂಡು. ಮೊಕಲು ದುಃಖಿ ಆತ್ಮ ಮೊಕಲು ಸುಖಿ ಆತ್ಮ ಪಂದು ಪನೋಡಾಪುಂಡು. ಈತಿ ಎಲ್ಲಿ ಆತ್ಮ ಏತೊಂಜಿ ಪಾತ್ರನ ಅಭಿನಯ ಮಲ್ಪುಂಡತ್ತೆ. ಆಶ್ಚರ್ಯತ್ತೆ. ಬಾಬನೆ ಸುಖ ಕೊರ್ಪುನಾರಾದುಲ್ಲೇರು. ಐನೆರ್ದವರ ನೆನಪು ಮಲ್ಪೆರು. ದುಃಖ ಕೊರ್ಪುನಕ್ಲು ರಾವಣಾದುಲ್ಲೇರು. ಮಾತೆರ್ದಲ ಸುರುಕು ದೇಹಾಭಿಮಾನ ಬರ್ಪುಂಡು. ಈತ ಬಾಬಾ ತೆರಿಪವೆರ ನಿಕ್ಲು ಆತ್ಮಾಭಿಮಾನಿ ಅವಡಾಪುಂಡು. ಇಂದೆಟ್ ಮಸ್ತ್ ಪರಿಶ್ರಮ ಉಂಡು. ಬಾಬಾ ಗೊತ್ತುಂಡು ಸತ್ಯ ಹೃದಯರ್ದು ವಾ ಯುಕ್ತಿರ್ದು ನೆನಪು ಮಲ್ಪೊಡು. ಅಂಚನೆ ನೆನಪು ಮಲ್ಪುನಕ್ಲು ಮಸ್ತ್ ವಿರಳ. ಮುಲ್ಪನೆ ಇತ್ತುಂಡಲ ಸಹ ಮಸ್ತ್ ಮರೆತು ಪೋಪೆರು. ಒಂಜಿ ವೇಳೆ ದೇಹಿಯ ಅಭಿಮಾನಿ ಆದಿತ್ತೆರಡ ಊವೆ ಪಾಪ ಮಲ್ಪುಜೆರು. ಹಾಲನ್ನು ಕೇನೊಚ್ಚಿ ಇಂದು ಬಾಬನ ಆದೇಶವಾದುಂಡು. ಇಂದು ಕೋತಿಲೆಗಾದತ್ತು ಮನುಷ್ಯರಿಗೆ ಸಲ್ಲಿಕೆ ಆಪುಂಡು. ಮನುಷ್ಯರು ಮಂಗನ ಲೆಕ್ಕ ಉಲ್ಲೇರು. ಆಯ್ನೆರ್ದವರ ಕೋತಿದ ಚಿತ್ರವನ್ನು ತೊಚ್ಪದೇರು. ಇಂಚಿನಕ್ಲು ಮಸ್ತ್ ಜನ ಉಲ್ಲೇರು. ಇಡೀ ದಿನ ಪರಚಿಂತನೆ ಮಲ್ಪೇರು. ಆಯ್ನೆರ್ದವರ ಬಾಬಾ ತಿಳುವಳಿಕೆ ಕೊರ್ಪೇರು. ಕೇವಲ ಕೆಲವು ಸೇವಾ ಕೇಂದ್ರಡು ಈ ರೀತಿ ಉಪ್ಪೇರು. ಓದಿ ನನೊರಿಯಾಗ ದುಃಖನೆ ಕೊರೊಂದು ಉಪ್ಪೇರು. ಕೆಲವರು ಎಡ್ಡೆಕುಲ್ಲ ಉಲ್ಲೇರು ಬಾಬನ ನೆನಪುಡುಪ್ಪೇರು. ತಿರಿಯುನೇರು ಮನಸ ವಾಚ ಕರ್ಮನ ಏರೆಗ್ಲ ದುಃಖನು ಕೊರ್ರೆಬಲ್ಲಿ. ವಾಚೊರ್ದುಲ ಏರೆಗ್ಲ ದುಃಖ ಕೊರಿಯರಡ ದುಃಖಿಯಾದ ಸೈಪೇರು. ಬಾಬಾ ತೆರಿಪಯರು ನಿಕುಲು ಜೋಕುಲು ಮಾತೆರೆಗ್ಲ ಸುಖ ಕೊರೋಡಾಪುಂಡು. ಮಾತೆರೆಗ್ಲ ಪನ್ಲೆ ಆತ್ಮಾಭಿಮಾನಿಯ ಬಾಬನ ನೆನಪು ಮಲ್ಪುಲೆ. ಬೊಕ ಹೂವೆ ಕಾಸ್ದ ಲೇವಾದೇವಿದ ಪಾತೆರೆಚ್ಚಿ ಕೇವಲ ಪ್ರೀತಿದ ಬಾಬನು ನೆನಪು ಮಲ್ತರಡ ನಿಕ್ಲ ವಿಕರ್ಮಲು ಭಸ್ಮಾಪುಂಡು. ನಿಕುಲು ವಿಶ್ವದ ಮಾಲೀಕಾದ ಬುಡ್ಪಾರು. ಭಗವಾನ್ ವಾಚ ಮನ್ಮನ ಭವ ಒರಿ ಬಾಬನು ಅಂಚಿನ ಆಸ್ತಿನು ನೆನಪು ಮಲ್ಪುಲೆ. ಪರಸ್ಪರ ಬೊಕ್ಕ ದಾದೆಲ್ಲ ಪಾತೆರೋಡ್ಚಿ ಕೇವಲ ಬಾಬನು ನೆನಪು ಮಲ್ಪುಲೆ. ಬೇತಕ್ಲ ಕಲ್ಯಾಣ ಮಲ್ಪುಲೆ. ನಿಕ್ಲ ಸ್ಥಿತಿ ರೀತಿ ಮಧುರಾದುಪ್ಪಡು. ಏರೆ ಬತ್ತದು ತೂಂಡಲ ಸಹ ಬಾಬಾ ಜೋಕುಲು ಬ್ಲಾಟಿಂಗ್ ಪೇಪರ್ ಆದುಲ್ಲೇರು ಪಂದು ಪನ್ಪನಂ ಚೊಪ್ಪಡು. ನಲ್ಲ ಆ ಸ್ಥಿತಿ ಇಜ್ಜಿ. ಬಾಬನೊಟ್ಟಿಗೆ ರಾಂಡಲ ಕೇಂದ್ರದ ಪನೊಲಿ ಬ್ಲಾಟಿಂಗ್ ಪೇಪರ್ ಇಂಚಿನ ನಲ್ಲ ಕಾಕಜೆ ಆದಿಜ್ಜಿ. ಬಾಬಾ ಮಾತ ಸೇವಾ ಕೇಂದ್ರದ ಜೋಕ್ಲಿಗೆ ತಿರಿಪೇರು. ಬಾಂಬೆ, ಕಲ್ಕತ್ತಾ, ದೆಹಲಿ ಮಾತ ಜಾಗೋಡು ಜೋಕ್ಲುಲ್ಲಿರತ್ತೆ. ಬಾಬಾ ಇಂಚಿನಕಲು ಮಸ್ತ್ ತೊಂದರೆ ಕೊರ್ಪೇರು ಬಂದು ದೂರು ಬರ್ಪುಂಡು. ಪುಣ್ಯಾತ್ಮ ಅದು ಮಲ್ಪುನ ಬದಲು ನಲ್ಲ ಪಾಪಾತ್ಮ ಅದು ಮಲ್ತದು ಬುಡ್ಪೇರು. ಬಾಬನೊಟ್ಟಿಗೆ ಕೇಂದ್ರಡ ಕೂಡಲೇ ತೆರಿಪೇರು ಸಾಧ್ಯ. ಶಿವ ಬಾಬಾ ಅಂತೂ ಮಾತೆಲ್ಲ ತೆರಿಯೊಂದಿರು. ಆರ್ನ ಕೈತಲು ಮಾತೆನಲ ಮಾತ ಲೆಕ್ಕಾಚಾರ ಉಂಡು. ಈ ಬಾಬಲ ಸಹ ತೆರಿಪೇರೆ ಸಾಧ್ಯ. ಮಾತಲ ಮೋನೆರ್ದೆ ಅರ್ಥ ಆಪುಂಡು. ಮೊಕ್ಕಲು ಬಾಬನ ನೆನಪುಡು ಮಸ್ತಾದುಲ್ಲಿರು. ಮೊಕ್ಕಲ ಮೋನೆನೆ ಖುಷಿರ್ದು ದೇವತೆನ ತರಹ ಉಂಡು. ಆತ್ಮ ಖುಷಿಯಾದಿತ್ತೆರಡ ಶರೀರಲ ಸಹ ಖುಷಿಯಾದ ತೋಜುಂಡು. ಶರೀರಗು ದುಃಖ ಅಂಡ ಆತ್ಮಗುಲ ದುಃಖದ ಅನುಭವ ಆಪುಂಡು. ಒಂಜಿ ಪಾತ್ರನು ಮಾತೆರೆಗ್ಲ ತೆರಿಪಾಂದುಪ್ಪುಲೆ. ಶಿವ ಬಾಬಾ ತೆರಿಪೇರು ಏನನ್ನು ನೆನಪು ಮಲ್ತರಡ ನಿಕಲ ಪಾಪಲು ವಿನಾಶ ಆಪುಂಡು. ಆಕಲು ಕೃಷ್ಣ ಭಗವಾನಾಚ ಅಂದು ಬರೆತೇರು. ಕೃಷ್ಣನಂತೂ ಮಸ್ತ್ ಜನ ನೆನಪು ಮಲ್ಪಿರ ಅಂಡ ಪಾಪ ಅಂತೂ ಕಳೆವುನನೆ ಇಜ್ಜಿ. ಮಲ್ಲ ಪತಿತಾದು ಬುರ್ತೇರು ಪಂಡ ನನ್ನಲ ಪತಿತಾದು ಬುರ್ತೇರು. ಏರೆಲ್ಲ ನೆನಪು ಮಲ್ಪುಡು. ಪರಮಾತ್ಮನ ರೂಪ ದಾದ ಪಂದ ಅಕ್ಲಿಗೆ ತೆರಿದಿನೆಜ್ಜಿ. ಒಂಜಿ ವೇಳೆ ಸರ್ವ್ಯಾಪಿ ಪಂದು ಪಂಡಲ ಸಹ ಇಂಚ ಆತ್ಮ ನಕ್ಷತ್ರವಾದುಂಡು ಅಂಚನೆ ಪರಮಾತ್ಮಲ ಸಹ ನಕ್ಷತ್ರ ಸಮಾನಾದುಲ್ಲೇರು. ದೇಪಂಡ ಆತ್ಮನೆ ಪರಮಾತ್ಮ ಪಂದು ಪಂಡದು ಉಡುಪೇರು. ಐದವರ ಈ ಲೆಕ್ಕುರ್ದು ಸಹ ಬಾಬಾ ಬಿಂದುವಾಯರು. ಇಲ್ಲೆ ಬಿಂದು ಪ್ರವೇಶ ಮಲ್ಪುಂಡು. ಮಾತ ಬಿಂದುಲೆಗ್ ಪನ್ಪೇರು. ಜೋಕುಲೆ ಏನನ್ನು ಒರಿಯನ ನೆನಪು ಮಲ್ಪುಲೆ. ಕರ್ಮೇಂದ್ರದ ಮೂಲಕ ಪಾತಿರುವಿರು. ಆತ್ಮ ಕರ್ಮೇಂದ್ರ ಇಜ್ಜಂದ ಶಬ್ದ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನಿಗ್ಲಿನೇನು ಪಂಡ್ರೆ ಸಾಧ್ಯ. ಆತ್ಮ ಪರಮಾತ್ಮನ ರೂಪ ಒಂಜೆ ಆದುಂಡತ್ತೆ. ಪರಮಾತ್ಮಗ ಮಲ್ಲ ರೂಪ ಬಂದು ಪಂಡ್ರೆ ಸಾಧ್ಯ ಇಜ್ಜಿ. ಬಾಬಾ ತೆರಿಪೇರು ಯಾನ್ಲ ಸಹ ಬಿಂದು ಆದುಲ್ಲೆ ಆಂಡ ಯಾನು ಪತಿತ ಪಾವನಾದುಲ್ಲೆ. ಬೊಕ್ಕ ನಿಕ್ಲು ಮಾತ ಆತ್ಮ ಪತಿತಾದುಲ್ಲರು. ಇದು ನೇರ ಪಾತೆರಾದುಂಡು. ಇತ್ತೆ ದೇಹಿ ಅಭಿಮಾನಿಯಾದ ಬಾಬಾಯಿನ ಏನ ನೆನಪು ಮಲ್ಪಲೆ. ಬೇತಕ್ಲಿಗ್ಲ ಮಾರ್ಗೊಂದು ತೆರಿಪಲೆ. ಯಾನು ರಡ್ಡೆ ಶಬ್ದನು ಪನ್ಪೆ. ಮನ್ಮನಾಭವ ಐದು ಬಕ್ಕ ಒಂತೆ ವಿಸ್ತಾರಡು ತೆರಿಪವೆ. ಇದು ರೆಂಬೆ ಕೊಂಬೆಲಾದುಂಡು. ಸುರುಕು ಸತೋ ಪ್ರಧಾನ ಸತೋ ರಜೋ ತಮೋ ಆದ್ರು ಬರ್ಪರು. ಪಾಪಾತ್ಮ ಅಪನೆರ್ದು ಏತೊಂಜಿ ಕಲೆಕುಲುಂಡಾದುಪುಂಡು. ಈ ಕಲೆಕ್ಲೆನು ಸಮಾಪ್ತಿ ಮಲ್ಪುನಾಂಡಲೆಂಚ ಗಂಗೆದ ನೀರುಡು ಮೀಂಡ ಪಾಪ ಕಲೆಯುಂಡು ಬಂದು ಅಕುಲು ತೆರಿಯು ನೀರು ಅಂಡ ಅವು ಶಾರೀರಿಕವಾದ ಮೀಪುಣ್ಯಾದುಂಡು. ಆತ್ಮ ಬಾಬನು ನೆನಪು ಮಲ್ಪುನಿರ್ದವರನೆ ಪಾವನೆಯರೆ ಸಾಧ್ಯ. ಇಂದಿಕ್ ನೆನಪದ ಯಾತ್ರೆ ಬಂದು ಪನೋಡಾಪುಂಡು. ಏತ ಸಹಜ ಪಾತೆರಾದುಂಡು. ಇದೇನು ಬಾಬಾ ಪ್ರತಿನಿತ್ಯಲ ತೆರುಪೊಂದುಪ್ಪೇರು. ಗೀತೆಡ್ಲ ಸಹ ಇದನ್ನೇ ಇಂದೇನೆ ಒತ್ತು ಕೊರ್ದು ಪಂತೇರು. ಮನ್ಮನಾಭವ ಆಸ್ತಿ ಅಂತೂ ತಿಕ್ಕದೇ ಎಪ್ಪುಂಡು. ಕೇವಲ ಏನನ್ನು ನೆನಪು ಮಲ್ಪುಲೆ ಅಪಗ ಪಾಪಲು ಕಲಿಯುಂಡು. ಬಾಬಾ ಅವಿನಾಶಿ ಬ್ಲಾಟಿಂಗ್ ಪೇಪರ್ ಅತ್ತೆ. ಬಾಬಾ ತೆರಿಪೇರು ಏನನ್ನು ನೆನಪು ಮಲ್ಪುನಿರ್ದವರ ಅಣಿಕಲು ಪಾವನಾದ ಬುಡ್ಪಾರು. ಬೊಕ್ಕ ರಾವಣೆ ಪತಿತಾದ ಮಲ್ಪಿ ಆಯ್ನಿರ್ದವರ ಇಂಚಿನ ಬಾಬನ ನೆನಪು ಮಲ್ಪೊಡತ್ತೆ. ಇಂಚಿನ ಅಕಲ ಉಲ್ಲೇರು ಏರು ನೆನಪು ಮಲ್ಪುನನೆ ಇಜ್ಜಿ ಅಕಲ ಗತಿದಾದ ಅದಪ್ಪನು. ಆಯ್ನಿರ್ದವರ ಬಾಬಾ ತೆರಿಪೇರು ಜೋಕ್ಲೆ ಬೊಕ್ಕ ಮಾತ ಪಾತೆರನು ಬುರ್ದು ಬುಡ್ಲೆ. ಕೇವಲ ಒಂಜಿ ಪಾತೆರ ದಾದ ಪಂಡ ಆತ್ಮ ಅಭಿಮಾನಿಯಾಲೆ. ಏನನ್ನು ನೆನಪು ಮಲ್ಪಲೆ ಯಾವು ಇನ್ನಂತೂ ನಿಕ್ಲೆಗೆ ತೆರಿದಿಂದ ಆತ್ಮ ಒಂಜಿ ಶರೀರನು ಬುರ್ದು ನನಂಜನ ದೆತ್ತನುಂಡು. ಆತ್ಮನೇ ದುಃಖ ಸುಖನು ಅನುಭವಿಸುಂಡು. ಪಂದುಲ ಸಹ ಒರಿ ನನೊರೆನ ಮನಸ್ಸನ್ನು ದುಃಖಿಯಾದ ಪಾತಿರುವಿರು. ಒರಿ ನನೊರೆಗೆ ಸುಖ ಕೊರೋಡು. ಇಂದು ನಿಕ್ಲನ ವ್ಯಾಪಾರ ಆದುಂಡು. ಮಸ್ತ್ ಜನ ಒರಿ ನನೊರೆಗೆ ದುಃಖನೆ ಕೊರೊಂದುಪ್ಪಿರು. ಒರಿ ನನೊರೆನ ದೇಹಡು ತಿಕ್ಕುದು ಬುರ್ದಿರು. ಇಡೀ ದಿನ ಒರಿ ನನೊರೆಯನ್ನು ನೆನಪು ಮಲ್ತೊಂದುಪ್ಪಿರು. ಮಾಯಲ ಸಹ ತೀಕ್ಷ್ಣವಾದುಂಡು. ಬಾಬನ ಪುದರ್ನ ದೆತನುಜಿರು. ಆಯ್ನದವರ ಬಾಬಾ ತಿರಿಪೇರು ಜೋಕ್ಲೆ ದೇಹಿ ಅಭಿಮಾನಿ ಭವ. ಜ್ಞಾನ ಮಸ್ತ್ ಸಹಜ ಆದುಂಡು. ನೆನಪೆ ಮಸ್ತ್ ಕಷ್ಟ ಆದುಂಡು. ಆ ಜ್ಞಾನ ಅಂಡ 15-20 ನಿಮಿಷದ ಮುಟ್ಟಲ ಓದುವಿರು. ಏತೊಂಜಿ ವಿಷಯಲುಪ್ಪುಂಡು. ಈ ಜ್ಞಾನ ಮಸ್ತ್ ಸಹಜ ಆದುಂಡು. ನಾಟಕದ ಬಕ್ಕೆ ತೆರಿವು ನಾವು ಒಂಜಿ ಕಥೆ ಆದುಂಡು. ಮುರುಳಿನ ಓದುದು ಪನ್ಪುನವು ಮಲ್ಲ ಪಾತೆರತ್ತು. ನೆನಪುದನೆ ಮಸ್ತ್ ಪರಿಶ್ರಮ ಉಂಡು. ಬಾಬಾ ಪನ್ಪಿರು ಡ್ರಾಮಾ ಆಂಡಲ ಪುರುಷಾರ್ಥ ಮಲ್ತೊಂದುಪ್ಪುಲೆ. ಬಾಬನ ನೆನಪು ಮಲ್ಪುಲೆ. ಅಪಗ ಯೋಗಾಗ್ನಿರ್ದ ನಿಕ್ಲ ಪಾಪಲು ಭಸ್ಮಾಪುಂಡು. ಎಡ್ಡೆಡ್ಡೆ ಜೋಕ್ಲು ಇಂದೆಟ್ ಅನುತ್ತೀರ್ಣಾಪೆರು ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಏಪಲ ಏರ್ನನೆ ಮನಸ್ಸನ್ನು ದುಃಖಿಯಾದ ಮಲ್ಪೆರಬಲ್ಲಿ ಮಾತೆರೆಗಳ ಸುಖ ಕೊರಡಾಪುಂಡು. ಒರಿ ಬಾಬನ ನೆನಪಿಡಿತದು ಬೇತಕ್ಲೆಗಳ ನೆನಪು ಕನವಡಾಪುಂಡು. ರಡ್ಡು ಪಾಪದ ಕಳಕ್ಲೆನು ಸಮಾಪ್ತಿ ಮಲ್ಪೆರೆ ದೇಹಿ ಅಭಿಮಾನಿಯಾಲೆ ಅವಿನಾಶಿ ಬ್ಲಾಟಿಂಗ್ ಪೇಪರ್ ಬಾಬನು ನೆನಪು ಮಲ್ಪಡಾಪುಂಡು. ಮಾತೆನಲ ಕಲ್ಯಾಣ ಅಂದುಪ್ಪಾಡು ಇಂಚಿನ ಮಧುರ ಸ್ಥಿತಿಯನ್ನು ಮಲ್ತೊನಡಾಪುಂಡು. ವರದಾನ ತಮ್ಮ ಶ್ರೇಷ್ಠತೆದ ಮೂಲಕ ನವೀನತೆದ ಧ್ವಜಾರೋಹಣ ಮಲ್ಪುನಂಚಿನ ಶಕ್ತಿ ಸ್ವರೂಪ ಭವ. ಈತೆ ಸಮಯದ ಅನುಸಾರ ಕೈತಲ ಅನುಸಾರ ಶಕ್ತಿ ರೂಪದ ಪ್ರಭಾವನು ಬೇತಕ್ಲ ಮಿತ್ತು ಏಪ ಪ್ರಭಾವ ಬೂರುವರು ಅಪಗ ಅಂತಿಮ ಪ್ರತ್ಯಕ್ಷತೆಯನ್ನು ಕೈತಲಗು ಕನವಲಿ. ಎಂಚ ಸ್ನೇಹ ಅಂಚನೆ ಸಹಯೋಗನು ಪ್ರತ್ಯಕ್ಷಗೊಳ್ತಾರೆ. ಅಂಚನೆ ಇಂಚಿನ ಸೇವೆದ ದರ್ಪಣರು ಶಕ್ತಿ ರೂಪದ ಅನುಭವ ಮಲ್ಪಲೆ. ಏಪ ತಮ್ಮ ಶ್ರೇಷ್ಠತೆದ ಮೂಲಕ ಶಕ್ತಿ ರೂಪದ ನವೀನತೆದ ಧ್ವಜಾರೋಹಣ ಮಲ್ಪನಗನೆ ಪ್ರತ್ಯಕ್ಷತೆ ಆಪುಂಡು. ತಮ್ಮ ಶಕ್ತಿ ಸ್ವರೂಪರ್ದು ಸರ್ವಶಕ್ತಿವಂತ ಬಾಬನ ಸಾಕ್ಷಾತ್ಕಾರ ಮಲ್ಪಲೆ. ಸ್ಲೋಗನ್: ಮನಸ್ಸು ಶಕ್ತಿನ ಅಂಚನೆ ಕರ್ಮದ ಮೂಲಕ ಗುಣತ ದಾನ ಕೊರುಪುನನೆ ಮಹಾದಾನ ಆದುಂಡು. ಅವ್ಯಕ್ತ ಸೂಚನೆ: ನಿಶ್ಚಯದ ಫೌಂಡೇಶನ್ ಬಲ ಮಲ್ಪಲೆ ಪಂಡ ಗಟ್ಟಿ ಮಲ್ಪಲೆ ಸದಾ ನಿರ್ಭಯ ಬೊಕ್ಕ ನಿಶ್ಚಿಂತಾಲೆ. ಬಾಬಾಗ ಜೋಕ್ಲೆಡ ಪೂರ್ಣ ವಿಶ್ವಾಸ ಉಂಡು. ಈ ಎನ್ನ ಜೋಕುಲು ವಿಘ್ನ ವಿನಾಶಕ ಆತ್ಮಾದುಲ್ಲೇರು, ಪೂಜ್ಯ ಆತ್ಮಾದುಲ್ಲೇರು. ಈ ಜೋಕುಲು ಅಪ್ಪರ್ದಲ ದುಂಬು ಉಲ್ಲೇರು. ನಿಮಿತ್ತ ಅದುಪ್ಪುನಕುಲು ಸದಾ ಬಾಬನ ಸಹ ನಿಶ್ಚಿಂತಾದ ಮಲ್ಪುನಕುಲಾದುಲ್ಲೇರು. ಸದಾ ಕುಶಿತ ಸಮಾಚಾರವನ್ನು ತೆರಿಪನ ಅಂಚಿನಕುಲು ಪ್ರತಿಯೊರಿ ವಿಶೇಷವಾದುಲ್ಲೇರು. ಸ್ವಯಂಡು ಇಂಚಿನ ವಿಶ್ವಾಸನು ದೀವನ್ಲೆ ಇಂದುವೆ ಸ್ಮೃತಿ ಸ್ವರೂಪ ದುಪ್ಪುನಗ ವಿಜಯಾದ ಉಡ್ಪಾರು. ಅಚ್ಚ, ಓಂ ಶಾಂತಿ.